ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚಲ್ಲಾರ ಮಾತೆಲ್ಲ ಸೌಕೆಲ್ಲರ ಪನ್ಯಾನ ಇನ್ನೊಂದಿಲ್ಲ ಏರ್ಪುರಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಇನ್ನಿತ ವಿಡಿಯೋ ಶುರು ಮಲ್ತೊಂದುಲ್ಲ ಇಂಕಲಿತ ಪಿದಾಡಿಯ ಟೈಲರ್ ನಡೆ ಒಂದು ಸೀರೆ ಪೂರ ಕೊರ್ರುಂಡತ್ತೆ ಬಂದಿತ್ತೆ ಶಾಪಿಂಗ್ ಪೂರ ಮಲ್ಪರ ಪೋದಿತ್ತೆ ಬಂದು ಅವು ಸೀರೆನ ಸ್ಟಿಚಿಗೆ ಹೋದ್ನಿ ಅಮ್ಮ ಪಿದಾಡಿನಿ ಒಡೆಗೆ ಬಾಯ್ಕೆ ಪಿದಾಡಿನಿಗೆ ಅಮ್ಮ ಒರ್ತಿಯ ಪೋಂದಿಲ್ಲ ಎಂಕುಲು ಅಪ್ಪೆ ಮಗೆ ಎಂಕುಲು ಸೀರೆ ಪೂರ ಕೊಲ್ಲಾರ ಕೊರ್ರ ಪೋಂದಿಲ್ಲ ಆಶೆ ಬರೋಂದಿಲ್ಲಲು ಅಂಚ ಒಟ್ಟಿಗೆ ಪೋಪು ಅಮ್ಮ ಜಿಗ್ಗಾದ ಪಿದಾಡ್ನಿ ನಿಂಕುಲ ಪೋದು ಬತ್ತಿ ಒಕ್ಕ ತಿಕ್ಕುವ ಅಂಬ್ಯವು ದೂರ ಹೋಪು ನೀರು ದೂರ ಹೋಪು ಕೊಪ್ಪ ನಡಿ പത്തഞ്ചര ബൾപ്പൊടിച്ചിജിയാന പത്തഞ്ചര ഒമ്പത്തുണ്ട് ഇത്തേ പോന്ದಿಲ್ಲ ಇಂಕುಲು ಆ ಲಾಶ ಬನ್ನ ಲೇಟ್ ಅವನಂಚ ಇಜುಲಿ ನೋಡ್ತಿಯ ಪೋಡತ್ತೆ ಇಕ್ಕೋಸ್ಕರ ಅಲ್ಲೆಲ್ಲ ಬರ್ರಂಡೆ ಅಲ್ಲಿ ಬತ್ತಿದ್ದು ಪೋಪ್ ನಾನು ಕುಲ್ಲು ಜೋಲು ಅಂಚ ಸಿಂಪಲ್ ಅದ ರೆಡಿ ಆಯ್ನಿ ಇಲ್ಲದ ಡ್ರೆಸ್ ಇಂಚ ಕಣ ಇಂಚನೆ ಕೈ ತಲ್ಪರ ಪೋನ ಪಾಡ್ಬತ್ತೆ ಅವೇ ಡ್ರೆಸ್ ದೇವಣ್ಣ ಒಂತೇನೆ ಪಾರ ಒಂಜಿ 5 ನಿಮಿಷದ ಸಾದಿ ರಿಕ್ಷೋಡ್ ಪೋದು ಬರ ಅಂಚ ಹೋಯ್ ಬೊಕ್ಕೆ ಅನ್ನ ತಿಕ್ಕುವೆನಿಕ್ಲೆ ಟೈಲರ್ ನಡೆ ಪೂರ ಪೋದು ಬತ್ತ ಪೂರ ಸೀರೆ ಪೂರ ಕೊರ್ರೈತೆ ಅಂತ ಏನು ಕೊರ್ದು ಪೂರ ಬತ್ತನೆ ಸೀರೆ ಪೂರ ಕೊರ್ದಾಂಡು ಇತ್ತ ಎಂಕುಲು ಬನ್ನ ಮಿಷನ್ಲ ಬತ್ತನೆ ಕೈ ಕೊಯ್ಯಾರ ಒಂಜಿ ಕೋಡೆ ಬತ್ತದ ಮಿಷನ್ ಪಿರ ಪೋಂಡು ಎಂಕುಲು ನಲ್ಪ ಬರ್ರಾಪುಜಿ ಬಂದು ಅವೆಲ್ಲ ಮಲ್ಲ ಮಿಷನ್ಗೆ ಐಕೋಸ್ಕರ ಪೂರ ಕೈ ಬೂರ್ದುಂತಲೆ ದಾರ ತಿಕ್ಕಂದು ಬಂದು ನಿಂತೇರು ಪಪ್ಪಾಯಿ ಸ್ವಲ್ಪ ಮಸ್ತ್ ಲಾಸ್ ಆಗ್ತದೆ ಎಂಕ್ಲಿಗೆ ಅವಳು ಅರ್ಧ ಕೂರ್ಲು ಪೂರ ತಿನ್ನೊಂದಿಲ್ಲ ಪೂರ ಜೇದನಿ ಕೈ ಪೂರ ఒక కైట్ కొయ్యారు జనాలు ఇచ్చి ఒక ఈ దొంబు ఏరేను పతను కొయ్యిపోను పండు తిక్కిన అతను తిక్కోండు పండు మిషాని బర్ర బన్ని ఒల్ತು పండు ಒಂಜಿ ಮಿಷಾನ್ ಬತ್ತಂಡು ತೂವೊಂಡು ಕಂಡೋ ಜಪ್ಪುನೆಟ್ಟು ಒಂಜಿ ಬತ್ತಂಡು ಬಂದು ಲೆಕ್ಕ ಮಿಷಾನಿಗ್ಲೇನ ಕಂಡೋ ಬಂದು ಎಂಕ್ಲ ಅಲ್ಪರ ರಸ್ತೆದನೇ ಮಲ್ಲ ಪ್ರಾಬ್ಲಮ್ ಇಂಚಿನ ಗಾಡಿ ಬರ್ತಲ್ಲ ರಸ್ತೆ ಒಂಜಿ ಪ್ರಾಬ್ಲಮ್ ಇಂಕ್ಲಿದು ಸರಿ ಕಟ್ ರಸ್ತೆ ಬರೋ ಇಜ್ಜ ಅಂದೆ ಅಂಚ ಆಶಾಲ ಬತ್ತೋಲು ಆಶಾ ಬೈಯಡ್ ಪಿದಾಡ್ಬೋಲ್ತೆ ಅಂಚ ಅಮ್ಮ ಬಾಯ್ಕೆ ಪೋಯಿರತ್ತೆ ನಾನು ಅವಕ್ಕೆ ಈಗ ಕನತ್ತೇರನ್ನ ಬಾರ್ ಪುರ ಒಂಜೇ ಕಡೆ ರಾಶಿ ಪಡ್ಬಿರ ಇನ್ನು ಜಿಂಜಾನ ಕೆಲಸ ಉಪ್ಪುರ ಏನಾದ್ರು ಹೊತ್ತಿಡ್ದು ಆಪುನ ಇಜ್ಜಿ ಈ ಕಾಲೆಲ್ಲ ಒಂಥರ ಮಂಡೆ ಬೈಯದ ಪೋಂದು ಅಂಚ ಅವು ಲಾಂದುಂಡು ಅಪ್ಪೆನಲ್ಲ ಮಗನಲ್ಲ ಕುಲೊಂದು ಏ ನನ್ನ ಪಾತಿರೊಂದು ಇಲ್ಲಿ ಆ ಫ್ರೆಂಡ್ಸ್ ನನ್ನ ಮಿಷನ್ ಬತ್ತಿ ಹೋಗಿ ಅಂತ ತಿಕ್ಕುವೆನಿಕ್ಲೆ ನಾನು ಮಾತ್ರ ಅರ್ಧ ವೇಸ್ಟ್ ಆಗ್ತದೆ ಅದನ್ನ ಬಾರು ಅದಕ್ಕೆ ನಾವು ಮಸ್ತ್ ಒಳ್ಳೇದನ್ನು ಮಾಡ್ತಾರೆ ಅದಕ್ಕೆ ಅಂಚ ಆಗಲಿ ಅದಕ್ಕೋಸ್ಕರ ನೆಟ್ ಮಾತ್ರ ನಮಗೆ ಚೈನ್ ಕಟ್ಟುವ ದಂಚ ಕಟ್ಟಾರಾಪು ಪನ್ನ ಕೇಸ್ ಪೂರ ಕೊಡಿ ಅದು ಬರ್ತದೆ ಬೈ ಕೇಯಿ ಅದು ಬೈ ಕೊಡಿ ಅದು ಬರ್ತದೆ ಬಾರ್ ಪೂರ ಇತ್ತು ಗಾಡಿಂದ ಕೈಟ್ ಎತ್ಕೊಂಡು ಐದು ಕನಕ್ಕೆ ಫುಲ್ ಆಂಡ ಬರ್ತಾರೆ ಅಷ್ಟು ದುಂಬಲ ಇಲ್ಲಿ ನಾನು ಅಲ್ಪ ನಿಮಿಷ ಅಂಚಲ ವೇಸ್ಟ್ ಆಂಡಿಕ್ಲ ಮಾರ್ಗ ಸರಿ ಇಜ್ಜು ಅಂಡದೆ ಅದಕ್ಕೋಸ್ಕರ 40 ನಿಮಿಷ ವೇಸ್ಟ್ ಆಂಡ್ರೆ ಇಚ್ಚಿನ ಮಾರ್ಗೋಡ್ ಕಂಡು ಬರ 40 ನಿಮಿಷ ಬೋಡಾಣಿಗೆ ಅವು ಧರ್ಮ ವೇಸ್ಟ್ ಕಾಸು ಅವು ಕೊರೋಡೆ ಫ್ಲೇಗ್
ಪಂಡಾಕ್ಲು ಟೆಂಪೋರ್ ಜಪ್ಪಡ ಬರುತ್ತೆ ಗಾಡಿ ಎದ್ದು ಬೊಕ್ಕಕ್ಲೇನ ಲೆಕ್ಕಾಗೆ ಕಂಡೋಗ್ ಬತ್ತಿ ಬೊಕ್ಕ ಲೆಕ್ಕ ಆಗ್ತಕ್ಕಲ ಅಕ್ಲು ಓಲು ಪೂರ ಜಪ್ಪಡ ಬರುತ್ತೆ ಗಾಡಿ ಅಲ್ಪ ಬೆಂಕ್ಲೇನ ಇಲ್ಲದ ಕಂಡೋ ಬನ್ನೇಟ ಲೆಕ್ಕಾಗೆ ಅಂಚನ ಅಲ್ಪ ನಿಮಿಷ ಧರ್ಮ ಹೋಗೋಣ ಇಂಚ ಅಂಚಲ್ಲ ಈ ಸರ್ತಿ ತೇಯಿಲ ಎಡ್ಡೆ ಇಜ್ಜೆ ಐಕೆ ತಕ್ಕ ಇಂಚ ಪೂರ ಪ್ರಾಬ್ಲಮ್ ಅಂದ ಪಂತನೆ ಗೊತ್ತು ನಾನು 8 ಗಂಟೆದೆ ತೊಂದರೆ ಗೊತ್ತಿಜ್ಜಿ ಒಂದು 1 ಗಂಟೆ 2 ಗಂಟೆ ಎಲ್ಲ ಹಾಕೊಂಡು ಊರವರ ಅಕಲ್ನ ಮಿಕ್ಕಿ ಇಟ್ಕೊಂಡು ಪಂಡ ಎಂಚ ಕೊಯ್ತಾರೆ ಕೈತ ಮಿಕ್ಕ ಡಿಪೆಂಡ್ ಆದಿತ್ತು ನಮ್ಮನ ಸಾಗೋಲಿ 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 ಬಂದ್ಕೊಂಡು ಆಯ್ತಾಯ್ತು ಬಂಗ ಏರೆಗ್ಲ ಬುರ್ಚಿ ಆಯ್ತು ಏತ್ ಬಂಗ ಬರ್ತದಲ್ಲ ಆಯ್ತು ಒಂದೆಂಡಲ್ಲಿ ಹೆಚ್ಚತಿಕನ್ನ ಖುಷಿ ಹಾಕೊಂಡು ಫುಲ್ ಲಾಸ್ ಅಂಡಲ್ಲ ಇಂಚೇನೆ ಇಂಕ್ಲಿಗೆ ಈ ಸರ್ತಿ ಫುಲ್ಲು ಪಂಪೆರದೆ ಇಂಕ್ಲೆ ಕೈಲೇ ಎಡ್ಡೆ ಬತ್ತಿಜ್ಜಿ ಬೊಕ್ಕ ಒಂದೊಂದು ಪ್ರಾಬ್ಲಮ್ ಶುರು ಆಂಡ್ ಕೈಟ್ ಕೊಯ್ಪುನ ಜನಲ ತಿಕ್ಕುಜಿ ಅವುಲು ಅಕ್ಲೆಗು ಈ ದೊಂಬುಗು ಜನಗಳು ಏನು ಮಲ್ಪದ ಅಕ್ಲೆಗಳನ್ನು ಸಾಕದು ಅಂಚ ಜಿ ಅಂತಿರ್ಗೊಂದಿಲ್ಲ ಅಂಚಿ ಇಂಚಿ ಇಂಚಿ ಅಂಚಿ ಸಾಕಂಡು ಮೂಲೆ ಕೈಲಿ ದೀತೀರ ಅರ್ಧ ಗಂಟೆ ತಿಂದು ಕಾಲು ಮಲ್ತೇನೆ ನಾನು ಒಂಟೆ ಒರಿದೆ ಪನೇನು ಹೊರ್ತೆ ತಿಂತಿಜಿ ಮಾತೆಲ್ಲ ಸೇರಿ ತಿಂತ ಈತು ಒರಿದೆನು ನೀನು ಕಂತು ಕೊಂಜ ಬಾರದ ಪಂದಿಗೆ ಅಮ್ಮಾರು ಉಂಡು ಕೆಲವೊಂದು ಕೊಂಜ ಬಾರದ ಮಸ್ತ್ ಟೇಸ್ಟ್ ಇಟ್ಕೊಂಡು ಇಂಚ ಜಿಯಾನ್ ರಡ್ಡು ಬರ್ತದೆ ಅಲ್ಲೇ ಕುಡಂಗಿಲ್ಲ ಒಯ್ತೈತಂಡು ನಾನು ಮಾತೇನಲ್ಲೇ ಕೊಡಿ ಅಂತಿಂತೆ ಒಂದು ಮುಲ್ಪ ಬಾರ್ ಪಾಡ್ರ ಅಂದ್ರೆ ಅಡಿ ಮಂತೊಂದುಲ್ಲೇರು ಪಪ್ಪ ಟರ್ಪಾಲ್ ಪಾಡೊಂದುಲ್ಲ ಇಲ್ಲದ ಜಾಲ್ಗ ಮುಟ್ಟ ಬರ್ಪೂಜಿ ಅದಕ್ಕೋಸ್ಕರ ನೆಟ್ಟೆನೆ ದೊಪ್ಪಾರ ಬಂದು ಗಂಟೆ ಕಡತ್ತಿಂದು ನನಲ ಹಾಕಿಸ್ ಅಂಚ ಪೂರಕ್ಕೆ ಗೂರ್ತಿತ್ತು ನಟ ಅಡ್ಡ ನಿಂತ ಅಂಚದ್ ಮಸ್ತ್ ನಿಧಾನ ಪೂರ ಅಂದೊಂದು ಇಂಚ ಹಾಗೆ ನಾನು ಒಂಟೆ ಎತ್ಕೊಂಡು ನನ್ನ ಕೈ ಮಂಚು ಕಣಕ್ಕೆ ಹೊರಡು ಇದು ಆಮೇಲೆ ಅಂಚಿ ಇಂಚಿ ಬರ್ತೊಂದಿಲ್ಲ ಜಿಯನ್ನ ಕೆಲಸ ಶುರು ಆಗ್ತಾನೆ ನನ್ನ ಕಲ್ಲು ಕುಟ್ಟುವೆ ಕರ್ದೋಕ ಏನ ಅಲ್ಪನ್ ಜಿಯಾನ ಕೇಯಿ ಪೂರ ಕೊಯ್ದಾಂಡು ಕೇಯಿ ಪೂರ ಕೊಯ್ದು ಮೂಲು ದೊರ್ತೇರು ಎಂಗ್ಲು ಒಂಜಿ ಲೋಟ ಚಾ ಪರ್ರ ಕೊಯ್ದು ಚಾ ಪರ್ದು ಬರ್ಕ ಬಂದು ಇಂದರಿಗೊಂದು ಸೂಲ ಪಾಡ್ದನು ಬೆಚ್ಚಲ ಅಂದು ಎಂಕ್ಲ ಬಾರ ಅಂತ ಜೊಪ್ಪೆ ಕೇಯಿ ಕಂಡ ದಪ್ಪುನದ ಜಪ್ಪದೆ ಕೇಯಿ ನೇಜಿತ ಜಪ್ಪಯೆ ಕೇಯಿತ ಜಪ್ಪದೆ ಕೇಯಿ ಕೊಯ್ದು ಎಂಕ್ಲನ ಈ ಸರ್ತಿದ ಚಪ್ಪಲ್ ಒಂದಿದೆ ತಂದು ಬಸ್ಸರು ಚಪ್ಪಲ್ ದಿತ್ತೆ ಒಂದು ನಿಮಿಷ ಮೊಬೈಲೇ ಬೂರ್ದಿತ್ತೆ ಚಪ್ಪಲ್ ದಿತ್ತೆ ದೇವಡ್ಲ ನಮಕ್ ನುಪ್ಪು ಕೊರ್ಪುನ ಏಪಲ ಇಂಕ್ಲೆ ದೇರು ಕೊಡ್ತಾನ ಬಾರ್ ದೇರು ಈತ್ ಕೊಡ್ತೇರಿ ಯಾವು ದದ ಅಲ್ಪನದು ಮಾತೇರ್ನಲ್ಲ ಒಂದೇ ರೀತಿ ಆತನ ಈ ಸರ್ತಿ ಏರೆಗ್ಲ ಎಡ್ಡೆ ಪಂಡ ಕೇಯಿ ಪೂರ ಎಡ್ಡೆ ನಿತಿಜ್ಜಿಗೆ ಮಾತೇರೆಗ್ಲ ಫುಲ್ ಲಾಸೆ ದೇರ್ದೈಟ್ ಅಟ್ಲೀಸ್ಟ್ ಈ ತಣ್ಣಲ್ಲಿ ತಿಕ್ಕಣಿ ಇಂಕ್ಲೆಗ ನೆಟ್ ಈತ್ ಪಂದ್ಯನ್ ನೋಡ್ಚಿ ದೇಪನ ನೆಟ್ ಅರ್ಧೋಗರ್ಧ ನೆಟ್ ಕೇಯ್ತ ಉಂಡುಂಡತೆ ಅಲೆ ಒಂದು ಪೂರ ಪಜ್ಜೀರ್ ಪೂರ ಉಂಡತ್ಲೆ ಅರ್ಧಗರ್ಧ ಕೀತ ಪಜ್ಜೀರ್ ಬೊಕ್ಕ ಅರ್ಧಗರ್ಧ ಪೊಟ್ಟು ಪಜ್ಜೀರ್ ಪೂರ ಉಂಡು ಈತ ಮುಲ್ಪನೆ ಟರ್ಪಾಲ್ ಪಾಡ್ಯ ಓ ಏಟ ಆತನು ಬಾರ್ ಬಂದೇನು ನೋಡ್ಸಿದೆ ಅಪ್ಪ ನೆಟ್ ಏನ ಬೆನ್ನು ಇತ್ತು ನಕ್ಲೆ ಗೊತ್ತಿಪ್ಪು ನೆಟ್ ಏತೆ ನಮಕ್ ತಿಕ್ಕೊಂಡು ಲಾಸ್ಟ್ಗೆ ಬಂದು ಈ ಸರ್ತಿದ ಆತು ಕಮ್ಮಿ ಏಪಲ್ ಎಂಕ್ಲೆಗೆ ಆತಜ್ಜಿ ಈ ಸರ್ತಿ ಮಸ್ತ್ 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 ಕಮ್ಮಿ ಎಂಕ್ಲೆಗು ಪಂಡ ಅರ್ಧಗರ್ಧ ಕಂಡೋಡ ಹಾಳಾದ್ ಪೋತುಂಡು ಅಂಚ ಏನು ಪಪ್ಪ ಪಂಡೇರು ಅಡೆಗೆ ಎಂಚೂರು ಗುರ್ಪ ಪಾಡ್ಗ ಪಂಡ ಉಂಗವನ ಕೆಲಸ ಒಂಜಿ ಓರಿ ಉಂಡತೆ ಅಂದೆ ಹಿಂಗೆ ಇರ್ದು ಬೊಕ್ಕ ನಾನೆಲ್ಲ ಕೆಲಸ ಉಂಡು ದಾದ ಕೆಲಸ ಪಂಡ ಐನು ಪೂರ ಖಾರ ಉಂಡು ಇತ್ತ ಪೂರ ಧೂಳು ಪೂರ ತೆಕ್ಕೊಡಕ್ಕೆ ಬೇಕ ಮಲ್ಕೊಡು ಇದು ಅಂತ ಅಂದೆ ನಾಯಿ ಬಟ್ಟು ಗೊಬ್ಬರ ಒಟ್ಟು ಗೊಬ್ಬರ ಅತ್ತವು ನಾನ ಉಗ್ಗೊಂಡು ಪುನಃ ಹಿಂದು ಉಗ್ಗೊಂಡ್ರತೆ ಅವು ನಾನ ಜೆಸಿಪಿ ಎತ್ತವು ಕೇಕ್ ಮಿಷನ್
ಮಲ್ಲೆಜ್ಜಿ ದೇವ್ರು ಈ ತಣ್ಣಲ್ಲ ಕೊರಿಯರತ್ತೆ ಅಂದು ಎನ್ನೋಡಾತೆ ಅವೇ ಖುಷಿ ಅಂತ ಇಲ್ಲ ಕೊಂಚ ಬತ್ತ ಬೂರ್ದು ನಿಜಿನ ಕೈಟು ಕೊಯ್ಯೋಡು ಕಾಣೋ ನಿಂತಿರತ್ತೆ ಮಸ್ತ್ ಟೆನ್ಷನ್ ಆವೊಂದಿತ್ತು ಎನ್ನಿದೆ ಪಂಡ ಈತದ ತುಂಬು ಕೊಂಚ ಅರ್ಧ ಗಂಟೆ ಪಿದೆ ಅಂತಾನೆ ಅಪ್ಪ ಜವ್ ಬಿಡ್ದು ನನ್ನ ಕೀಲ ಕೊಯ್ಯೋಡು ಬಂಡೆ ಅಂಡ ಅಯ್ಯೋ ದೇರನೆ ದುಂಬು ಕೊಯ್ಯೊಂದಿತ್ತು ಅಮ್ಮನ ಫ್ಲೋಟು ಎಂಕುಲ್ಲ ಪೋದು ಮದ್ವೆ ಅವಡು ದುಂಬು ಅಂಡ ಎಂಕುಲ್ಲ ಮೇಡ್ ದುಂಬು ಎಂಕುಲ್ಲ ಕೈ ಕೊಯ್ಯೊಂದಿತ್ತ ಈ ಸರ್ತಿ ಏನೊಂದಿತ್ತು ಅಂಚೂಡ್ತ ಜಪ್ಪಾಗ ನೀಗ್ಲೇಗ್ಲ ಅನ್ನ ಕೈ ಕೊಯ್ಪು ಒಂದು ದೊಂಬು ತೂನಾಗ ಹೆಂಗೆ ಬೋರ್ನೆ ಬರ್ಚಿಂದ ಅಂಡಿ ಈ ಸರ್ತಿ ಬೊಕ್ಕ ಏನ ಪಂಡ ಎಂಕುಲ್ ದುಂಬು ಪಿದಾಯದ ಜನ ಪುರ ಬರೋ ನಿಂತಿರತ್ತೆ ಪೊಪ್ಪ ಎಂಕ್ಲೇನು ಬುಡ ನಿಂತಿಜೆ ರಜೆ ಐತೆ ಆ ರಜೆತ ಟೈಮ್ ಮತ್ತೆ ಒಂದು ಪರ್ಬದ ರಜೆ ಇಂದು ಈ ಸರ್ತಿ ಲೇಟ್ ಆಂಡ್ ಈಜಿನ ಪರ್ಬದ ರಜೆತ ಟೈಮ್ ಕೈ ಕೊಯ್ಯರ ದೀಪುನು ಅಪ್ಪ ಇದು ಎಂಕ್ಲೇಗಿಲ್ಲ ಕೈ ಕೊಯ್ಯರ ಪುರ ಇತ್ತೇನೆ ಏರ್ ಪುರ ಕೈ ಕೊಯ್ತಾರೆ ಏರೆ ಪುರ ಕೈ ಕೊಯ್ಯರ ಗೊತ್ತುಂಡು ಹೆಂಗೆ ಕಮೆಂಟ್ ಮಾಡ್ತು ಬಲ್ಲೆ ಮಸ್ತ್ ಸಲ ಕೇಂಡಿ ಎಲ್ಲ ಪನ್ ಪೂಜಾರ್ ನಿಕ್ಕಲು ಹೆಂಗೆ ಇಷ್ಟ ಆಪು ನಾವು ಪುರ ಓದಾರ ನಿಕ್ಕಲು ಬಂದು ಎಂಕ್ಲೆ ಕೈ ಕೊಯ್ಯರ ಪುರ ಗೊತ್ತು ನಾಂಡೈನು ಮಲ್ತಿರತ್ತೆ ಕಟ್ಟ ಬೇರತ್ತೆ ಪಂಡ ಅವು ಕೈ ಕೊಯ್ದು ಒಂಜಿ ತೀತೆ ಮಲ್ತದು ಕಟ್ಟ ಪಾಡ್ಬಿರತ್ತೆ ಅವು ಎಂಕ್ಲೆ ಬರ್ಪಿದ್ರೆ ಪಂಡ ಒಂಚ ತಿರ್ಗನ ಮುಸುಂಟು ಆಗುಂಡು ಅಂಚ ಕೊಯ್ದು ಎಂಕುಲು ದೀಪನು ಬೊಕ್ಕ ಪಪ್ಪನಗ್ಲು ಕಟ್ಟೊಂದು ಬರ್ಪೇರು ಅಂಚ ಕೈ ನೋಪರ್ಲ ಪುರ ಗೊತ್ತುಂಡು ಎಂಕ್ಲೆಗ್ ಈ ಸರಿ ಓಲ ತಜಪಾರ ಐಜಿ ನಾನು ತಜಪ್ಪ ಓಲಿ ಪಂದ್ಯಾನ್ ಪನ್ಪುಜಿ ದಯ ಪಂಡ ಈ ದೊಂಬುಗುಂಡತೆ ಜನಕ್ಕಲೆ ಪನ್ಪುನ್ ನಕ್ಕಲೆಗ್ಲ ಸಾಕತೆ ಒಂದೊಂದು ನಿಮಿಷ ಬತ್ತಿದ್ದು ಮಾಡು ಜಾಂತಲೆಂದು ಬಲ್ವೈಪ್ ಬೂಟ ಜಿಯಾನ ಯಾನ್ ಬಾಪುಜಿ ಹೆಂಗ್ ದೊಂಬ ಜಿ ಅಂತಿಲ್ಲ ಕಪ್ಪ ಆತಿ ನಾಳೆ ಒಂಜಿ ವಾರ ಆಯ್ತು ಬೊಂಬಾಡಿ ಬರ್ತದ ಕಪ್ಪು ದೊಂಬುಡೆಪ್ಪು ನಾಯ್ದ ಪೀರೋಡು ಪುಚ್ಚಿದ ಪೀರೋಡೆ ಅಂಚ ಇಂಚ ಕೊಯ್ದು ಇಂಚ ಮಲ್ತು ಪಾಡ್ದೇರು ನನಗೆ ಮಿಷನ್ ಬರ್ಪುಣು నేను ಪೂರ ಕಟ್ಟಾರ ತೋಜಿ ನಿಕ್ಲೆಗೆ ಇಂಚ ಲೈನ್ ಪಾಡ್ಬೇರು ಅರ್ಧ ನೆಂಟ ವೇಸ್ಟ್ ಆಗ್ತದೆ ಬೂರ್ದು ನಲ್ಪ ಮಸ್ತ್ ಬಾರ್ ಪುರ ಉಂಡು ಕೋರ್ಲು ಪುರ ತಿನ್ನೊಂದಿಲ್ಲ ಜಿಯಾನಿಗೆ ಉಲಾಯ ಬಲ ಮನ್ನಿಗೆ ಕೋಪ ಬತ್ತನಿತ್ತೆ ಸಾರಿ ಪಾನ್ ಅಂದು ನೆರಿಯತೆ ಈಗ ಸಾರಿ ಪಾನ್ ಅಂದು ಅಂಚ ಫ್ರೆಂಡ್ಸ್ ನೀತೆ ಎಲ್ಲ ವೀಡಿಯೋ ನೀಡಿಗೆ ಏನು ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕು ಒಂಜಿ ವೀಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮಾತಾಡಿಗ್ಲ ಬಾಯ್